ಹಾಯ್ ಹಲೋ ನಮಸ್ಕಾರ ಯಾನಿಕಲ ಮೋಕಿದ ತುಳಿಯಾಡಕೊಂಡು ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೇರೆ ವಸ್ತುಲು ಟಾಕ್ಸ ದಾನಪ್ಪ ಮೂಲು ಕತ್ತಲೆಡು ಕುಳ್ಳಲು ಬಂದು ಎನ್ನದರ ನಾಲೆಜ್ಜಿ ಸುಮಾರು ಸಮಯದಿಂದ ಹಾರರ್ ಸ್ಟೋರಿ ಪನ್ನೊಂದು ಜಣಿಯಾನ್ ಸುಮಾರು ಸಮಯ ಹಾರರ್ ಸ್ಟೋರಿ ಪನ್ನಂದೆ ಅನ್ಸ ನಮ್ಮ ಆಡಿಯನ್ಸ್ ನಗಲಿಕ್ಕೆ ಏನೊಂದಿರ್ತಾರೆ ಹಾರರ್ ಸ್ಟೋರಿ ಪನ್ಲಕ್ಕಪ್ಪ ಅಂದ್ರೆ ಮೀಟಾನಾಗಲ್ಲ ಕೆಲವರು ಪಂತಾರೆ ಹಾರರ್ ಸ್ಟೋರಿ ಪನ್ಲೆಂದು ಐಕೋಸ್ಕರ ಒಂಜಿ ಭಯಾನಕವಾಗಿ ನಂಚಿನ ಪೋಡಿಗೆ ಆಪು ನಂಚಿನ ಕತ್ತೊಟ್ಟಿಗೆ ಯಾನ್ ಬೈ ಡ್ಯಾಡ್ ಜೀವಿತ ಬೇರೆ ವಸ್ತುಲು ಟಾಕ್ಸ್ ಸ್ಟೋರಿಗೆ ಏನಾರ ನಿಖಲ್ ರೆಡಿಯಾ ಪಂಡ್ರೆ ಯಾನ್ ರೆಡಿ ಇಲ್ಲ ಮನಸ್ಸು ಗಟ್ಟಿ ಮಂತು ಕುಲ್ಲೆ ನನ್ನ ಪನರ್ಚಿ ಹಿರೇ ಕುಲದೊಳಗ ತೋಜುವರು ಪಂದಂದು ಒಂಚೂರು ಪೋಡಿಗೆದ ವಾತಾವರಣ ಬರಡು ಪಂದಾಂಡ ನಮ್ಮ ಸರೌಂಡಿಂಗ್ಲ ಅಂಚಿನ ಅಟ್ಮಾಸ್ಫಿಯರ್ಲ ಅಂಚನೆ ಬೋಡಾಕೊಂಡು ಸೊ ಎಸ್ ಲೆಟ್ಸ್ ಬಿಗಿನ್ ದಿ ಸ್ಟೋರಿ. ಒಂಚಿ ಮಲ್ಲ ಇಲ್ಲಿಪ್ಪೋನು ಆ ಇಲ್ಲಡು ಕಣ್ಣನಿ പൊടിയതി ಅಕ್ಲಿಗರಡ್ಡು ಜೋಕುಲಿಪ್ಪೇರು ಆ ಕಣ್ಣನಿ ಇಲ್ಲದೆ ಆಗ ಪಪ್ಪಮ್ಮ ಇತ್ತೇರು ಟೋಟಲ್ ಅದು 6 ಜನ ಇಲ್ಲಿ ಅಡಿತೇರು ಅಕಲು ಪೋಪನ ಸಾದಿ ಉಂಡತೆ ಇಲ್ಲದ ಆ ಸಾದಿ ಕುಡುರಿನ ಇಲ್ಲದ ಜಾಲದೇ ಪೋಡಾಗ್ತಿರು ಗೊತ್ತಾಂಡ ಅಕಲು ಕುಡುರಿನ ಇಲ್ಲದ ಜಾಲದಾದೆ ಪೋಡಿತ್ತನಕಲು ಕಿನ್ನಿಲ್ಲದ ಅಕಲು ಆ ಇಲ್ಲದ ಕ್ಲಿಗ್ಲ ಈ ಇಲ್ಲದ ಕ್ಲಿಗ್ಲ ಆದು ಬರ್ಪುಜಿ ಅಕಲ್ ಪನ್ಪೇರು ಎಂಕ್ಲ ಜಾಲಡ್ದು ಅದು ನಿಕ್ಲ ಪೋಯರ ಬಲ್ಲಿ ಪಂದನ್ ಒಕ್ಲಕೇನು ಜೇರು ನಿಕ್ಲೆ ಗೇರಿ ಇಲ್ಲ ಕಟ್ಟರೆ ಪಂತೀನಿ ಎಂಕ್ಲ ಜಾಲದ ಅದು ಪೋಪನ ಸಾದಿ ನಿಕ್ಲೆ ಗೇರಿ ಇಲ್ಲದ ಕಟ್ಟರೆ ಪಂತೀನಿ ಪಂದನ್ ಕೇನ್ವೇರು ಅಕಲ್ ಪನ್ಪೇರು ಎಂಕ್ಲ ಜಾಗಡಿ ಎಂಕ್ಲ ಇಲ್ಲ ಕಟ್ಟುವ ನಿಕ್ಲ ಗೇರಿ ಕೇನರ ಪಂದಂದು ಆ ತಾನಗ ಈ ಮೆಟ್ ಈ ಕಣನೆ ಬಡಿದಿಲ್ಲ ರೈಟ್ ಕಣನಿಲ್ಲತೆ ಆಯ ಪುದ ರಾಮಪ್ಪ ಬಂದು ಆಕೋಪ ಬರ್ಪೇರು ಅಲ್ಲಡೆ ಮನ್ಪೇರ ಪೋಪೇರು ಆಕಲು ಆಕೆರ ಬರ್ಪೇರು ಮೇ ಬಿಡ್ಪೇನಾ ಮೇಲಾದ ಮಂತು ಪಂಡಲ ಪಂದ ನೆಲಕ್ಕೆ ಹಾಕುವೆ ನಿಖಿಲ್ ನಿರ್ಸಂತನ ಅದು ಪೋಪರ್ ಹೆಂಗೆ ಸಾದಿ ಕೊರ್ಪುಜರದ ನಿಖಿಲು ಬಂದಂದು ಆಟ ಪಿರ ಬರ್ತಿ ಇಲ್ಲ ಒಂದು ದಿನ ರಾತ್ರಿ ಬೀಡಿ ಕೊರ್ರೆ ಪಂದು ಪೋನಾಗ ರಾತ್ರಿ ಪಂದ ಪೊರ್ತುಕಂತ ಕೊಡ್ತು ಬೀಡಿ ಕೊರ್ರೆ ಪಂದು ಪೋನಾಗ ಆಯ್ನು ಪತ್ತದಿದ್ದು ಹಾಕುವೆ ಆಕಿನ ಪೆಟ್ಟಿಡು ಮಣ್ಣಿಗೆ ಮುಲ್ಪಲ್ಲಿ ಭಾಗ ಈ ಮೆಟ್ ಅವೇ ಜನ ಶಾಪ ಪಾರ್ತಿನ ಆ ಇಲ್ಲದಲ್ಲಿಗತ್ತೆ ಆ ಇಲ್ಲಡೊಂಜಿ ಪೊಣ್ಣು ಮಗಲಿತ್ತಲು ಆಲು ಬಲ್ದತೊಂದು ಸೈಪಲ್ ದಾಲ ತೊಂದರೆ ಇಜ್ಜಣಲಿಗ್ ದಾಯ ಬಲ್ದೊಂದು ಸೈತಲ್ ಗೊತ್ತುಂಡೆ ದಾಯ ಬಲ್ದತೊಂದು ಸೈತಲ್ ಗೊತ್ತುಂಡೆ ಈ ಅಂಜೋನ ಶಾಪರ್ದಾದ ಅವೇ ಇಲ್ಲಡು ಕೊಡಂಜಿ ಪೊಣ್ಣು ಮಗಲಿತ್ತಲು ಜಿಂಜಿದು ಬಂಜಿನಾಲು ಮೊಲ್ಲ ಮರಣ ಮತ ಆದ ಬೂದಿ ಒಪ್ಪ ಮಾತ ಆಪುಣತೆ ಸಾವು ಮಾತ ಆಯ್ಬೊಕ್ಕ ಈ ಬಂಜಿನಲ್ಲಿಗ್ ಮೋಲ್ ಪಾತಿರ್ನಕ್ಕೇನುಂಡು ಏರಿ ಪೊಣ್ಣು ಸೈತಲ್ಲದೆ ಅಲ್ಲಿ ಪಾತಿರ್ನಕ್ಕೇನುಂಡು ಅಲ್ಲಿನ ತುಯಿಲಕ್ಕ ಮಾತ ಆಪುಂಡು ಈ ಮೆಟ್ಟು ತರಕೆ ಪೆಟ್ಟು ಪೂರ್ದಿನ ರಾಮಪ್ಪಲ್ಲತಿ ಆಯ್ ಚೂರು ದಿನದ ಬೊಕ್ಕ ಆಯ್ಲ ಸೈಪೆ ಇತ್ತೆ ಇಲ್ಲಡು ಗೊಡದಿ ಮಾಮಿ ಅಂಚುನಿ ರಡ್ಡು ಜೋಕುಲು ಈ ಪೆಟ್ಟು ಪ್ರಾಯ ಬೈದಿನ ಪೊಣ್ಣು ಮಗಲು ಜೀವದ ತೊಂಡಲ್ಲ ಜಿನ್ನಿನ ಬಂಜಿನಲೆಗ್ ಅಲ್ಲಿ ತೋಚೊಂದುಲ್ಲಲು ಇವ ದಾದಾಪುಂಡು ಬಂಡ ಜಿಂಜಿನ ಬಂಜಿನಾಲು ಅಲೆಂತುದು ಪೋಡಿದು ತಡ್ಡ ಕಡಕುನಾಗ ಬೂರುವಲು ಬೂರ್ದು ಬಂಜಿಗೆ ತಕ್ಕ ಅಲ್ಲ ಸೈಪಲ್ ಏರಿಗ್ಲ ನೆಮ್ಮದಿ ಪೂಜಿ ಏರಿಗ್ ಪಂಡ ಏರಿಗ್ಲ ನೆಮ್ಮದಿ ಪೂಜಿ ಅಕ್ಲಿಗೆ ಇಲ್ಲದ ಅದನ್ನ ಸರಿ ತೋಜಿಸಿ ಏರಿ ನಮ್ಮ ಕಿನ್ನೇಳದ ಕಿಲ್ಲದಾಗ ಸರಿ ತೋಜಿಸಿ ಅಕ್ಲಿ ಇಲ್ಲಿ ಬಿಡ್ದು ಹೋಗ್ಬೇರು ಏಮಿಟ್ಟು ಒಂದು ದಿನ ದಾದಾಪುಂಡು ಪಂಡ ಈ ಪೊಂಜು ಬೀಡಿ ಕೊರ್ರೆ ಪಂದು ಪೋಪುನಿ ರಾಮಪ್ಪನ ಬೊಡದಿಲ್ಲದೆ ಆಳು ಬೀಡಿ ಕೊರ್ರೆ ಪಂದು ಪೋನಾಗ ಈ ಮಕ್ಕಳೆಲ್ಲ ಜಾಲದ ಪೋಡತೆ ಅಕ್ಲಿಲ್ಲದಾಗ ಮಾತ್ರ ಇಲ್ಲಿ ಬಿಡ್ದು ಪೋತಿರು ಮೊಲೆಗಿಲ್ಲದು ಹಿಡಿದು ಲೆಪ್ಪುಲಕ ಕೇಳೋದನ್ನು ಮೊಲಿನ ಸರೋಜ ಬಂದಂಡು ಸರೋಜ ಇಡಬಲಗೆ ನಾ ಮುಲ್ಪುಲ್ಲೇನು ಸರೋಜ ಈ ಬೀಡಿ ಕೊರ್ರೆ ಪೋಪನ ಯಾಲ ಬತ್ತೆ ಇಂಚ ಬಂಪುಡಿಗೆ ಹೊಡೆದು ಪೋಪಲಾರು ಏರು ಮಾರೆಂದು ಇಲ್ಲಡೇರ್ಲಿ ಇಜ್ಜೇರು ಏರ್ಲಿ ಪುಂಡು ಅಪ್ಪ ಬರ್ತೀನಿ ಪೋಪಲ ಕಡೆ ಕುಡೊಂದಿನ ಪೋಸ್ಟ್ ಮ್ಯಾನ್ ಬರ್ಪೆ ಆ ಊರಿಗೂ ಹೊಸ ಪೋಸ್ಟ್ ಮ್ಯಾನ್ ಆದಿಪ್ಪುವೆ ಈ ಇಲ್ಲ ಕೊಂಚ ಪೋಸ್ಟ್ ಬತ್ತಿಪ್ಪುಂಡು ಅವನು ಕೊರ್ರೆ ಬಂದು ಇಲ್ಲದ ಕಾಲ್ ಬೆಲ್ಲ ಪಾಡುವೆ ಏರ್ಲ ಬರ್ಪುಜೇರಿ ಇಲ್ಲದ ಚಿಲ್ಕ ಬೀಗ ಪಾಡಿ ಜಂಚ ಆಗೊಂಚಿ ನಂಬಿಕೆ ಇತ್ತು ಇಲ್ಲದಲ್ಲಿ ಎರ ಉಲ್ಲೇರು ಬಂದಂದು ಬಾಕಿಲ್ ನೂಕು ಪೂನಾಗ ಒಂಜಿ ಪೊಂಜವು ಪಿರವು ಮೋನೆ ಪಾಡು ಪಂಡ ಆಗ ಪಿರವು ಮಾತ್ರ ಪೊಂಜೊಂದು ಪಿರವು ತೋಜೊಂದುಂಡು ಪಿರವು ಇಂಚ ಮೋನೆ ಪಾಡ್ದು ಕುಳಿದು ಕುಜಲ್ ಬಿಡ್ದು ತರಕಾರಿ ಕಟ್ ಮಂತು ಒಂದೊಂದಿಗೆ ಬೇಗ ಪಿರವು ಮಾತ್ರ ತೋಜೊಂದು ಗೊತ್ತಾಂಡೆ ಮೇಲೆ ಅರಮನೆ ಬಂದು ಎನ್ನುವೆ ಸೀದಾ ಲೈಪೋಪೆ ದಕ್ಕ ನಿಗ್ಲೆ ಪೋಸ್ಟ್ ಬೈದನು ದೇ ಅಕ್ಕ
ಕೇನು ಜೆ ಮುಂಚೆ ಬಂತು ತರಕಾರಿ ಮೂರೊಂದು ಪೋಲ್ ಟಕ್ ಕಟ್ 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 ಒಂದು ಪೋಲ್ ಅಡೆಗೆ ಉಂತಾವಲ್ ಆಯ್ನ ಲೆಫ್ಟ್ ಸೈಡ್ ಒಂಚು ಕೋಣೆ ಗೊತ್ತಾಣೆ ಅವಳು ತೆಲಿಪುಣ ಸಿಗ್ಬೇಕು ಯಾಕೆ ಕೋಡಿಗೆ ಯಾವ್ದು ಮರ ಐಂಚು ತುಪ್ಪಿ ತೂನಾಗ ಜಿಂಜಿದ ಗಂಜಿನ ಅಲ್ಲಿ ಕುಜಲ್ ಬರ್ಚುಂದು ಪೋಲ್ ಆಂಡ ಅಲ್ಲಿಗೆ ಮೋನೆ ಪೂಜಿ ಕುಜಲಿಪ್ಪುಂಡು ಮೋನೆ ಪೂಜಿ ನಿಕ್ಲರ ಎನ್ನಲೆ ವಾ ಮಟ್ಟದ ವಿಕಾರ ರೂಪವಾದಿಪ್ಪು ಬಂದಂದು ಆಯ ಬದುಕೇಣ ನಟತಾಂಡಲ ತಿನ್ವೆ ಬಂದಂದು ದೂರದ ಲಕ್ಕೊಂದು ಬಲಿಪು ಅಲ್ತದ್ದು ಆಗ್ಲ ಹುಷಾರಿ ಜನ ಆಪುಂಡು ಬಟ್ ಆಗ ಸುಮಾರು ಆಪೆ ಈ ಮೆಟ್ಟಿ ಇಲ್ಲದಾಗಿ ಸುಳಿ ತಿಕ್ಕೊಂಡು ಅಕ್ಲೆ ಅದನ್ನ ಕುಲ ತಪ್ಪತ್ರ ಉಂಡು ಒಂದು ಜನಗಳಿಗೆ ಮಾತ್ರ ಸೊಂಟಿ ಒಂದುಂಡು ಬಂದಂದ ಅಕ್ಲು ಬರ್ಪೇರು ಒಂಜಿ ಎಡ್ಡೆ ಶಕ್ತಿ ಪುನಂಚಿನ ಒಂಜಿ ಮಾತು ವಿಷಯ ಗೊತ್ತಿ ಪುನಂಚಿನ ಜನ ತಂದು ಬರ್ಪೇರು ಆ ಜನ ಇಲ್ಲದು ಲೆಕ್ಕ ನನ್ನ ದೀವೋಡ ಆತ್ರೆ ಅಪಗನೆ ಆ ರಟ್ಟು ಜನಗಳ ಮೇರೆಗೆ ತೋಜುವೇರು ಗೊತ್ತಾಡ ಅಕ್ಲು ಬಂದ್ಪೇರು ತೋಜುವೇರು ಹೊಡ್ತಿ ಕುಜಲ್ ಬಡ್ಸೊಂದಿಪ್ಪಲ್ ಜಿಂಜಿನ ಬಂಚಿನಾಲ್ ಬೊಕ್ಕೊಡ್ತಿ ಪ್ರಾಯ ಬೈದಿನ ಪೊಣ್ಣು ತುತ್ತಲ್ಲಿ ತೋಂದಿಪ್ಪಲ್ ಬತ್ತನ ಇಡೇ ಬಂದ್ಬಿಡಿಗೆ ಅರೆ ತೋತ್ತ ತೋಜುನತೆ ಆಂಡ್ ಪೂಜೆ ಮತ್ತ ಮಂತಿರು ಅಲ್ಪ ಇತ್ತಿನ ಶಕ್ತಿಲೇನು ಮಾತಾದೆತ್ತೇರು ಇಲ್ಲದಕ್ಲ ಇಲ್ಲಿನ ಜರ್ಪೇರು ಅವತ್ತೆ ಸೇಲಾದು ಬೇತಾಗ ಇಲ್ಲ ಕಟ್ಟದ ನೆಮ್ಮದಿಡು ಉಲ್ಲೇರು ನೆಟ್ಟದಾದ ಒಂಜಿ ತೆರಿವನ್ ಪಂದ್ಪಂಡ ಒಂಜಿ ಜಾಗದ ವಿಷಯಡ್ ಮೂಜಿ ಜೀವ ಪೋತೊಂಡು ಮೂಜಿ ಜೀವ ಗೊತ್ತಾಡೆ ಆಮೆಟ್ಟು ರಾಮಪ್ಪನ ಇಲ್ಲಡು ಇಲ್ಲಿಗೊಂಜಿ ಆಧಾರ ಸ್ತಂಭ ಬಂದು ಇತ್ತಿನ ಆಯ್ ಬೆನೊಂತಿನ ಆಯ್ ಸೈತಿ ಇಲ್ಲದಕ್ಲಿ ದಿಕ್ಕಿ ಜನಲ ಕಾಂಡ್ ಈ ಪೆಟ್ಟು ಜಬಾಂದಿ ಪೊಂಡು ಮಗಲು ಜಿಂಜಿದು ಬಂಜಿನ ಅಲ್ಲಿ 2 ಜನ ಸೈಪೇರು ಇಲ್ಲನೇ ಮಾರೋಡನಂಚಿನ ಪರಿಸ್ಥಿತಿಗೆ ಬರ್ಪುಂಡು ಗೊತ್ತಾಂಡೆ ಅವಿ ಮುಕ್ಕುಲು ರಾಜಿಡು ಎನ್ನದಾಲ್ದು ಈ ಪೋಲ ಮಲ್ಲೆಜ್ಜಿ ಪಂಪನೊಂಜಿ ರಾಜಿಡು ಪೋತುಂಡ ಆ ಜೀವ ಪೋಯರೆ ಇತ್ತುದುವಾ ಈತು ಮತ ಅನಾಹುತ ಆಯರೆ ಇತ್ತುದುವಾ ಇಪ್ಪುನು 4 ದಿನ ಏಪ ಪೋಪ ದಾಲ ಗೊತ್ತುಜ್ಜಿ ನಮಕ್ ಆ ದೇವರಿಗೆ ಮಾತ್ರ ಗೊತ್ತು ನಮ್ಮನ ಸೃಷ್ಟಿ ಮಂದಿನ ಆ ದೇವರಿಗೆ ಮಾತ್ರ ಗೊತ್ತು ನಮ್ಮ ಏಪ ನಮ್ಮ ಕೊನೆಯ ದಿನ ಬಂದು ಲಾಸ್ಟ್ ದಿನ ಏಪ ಬಂದಂದು ಆ ಇಪ್ಪುನ 4 ದಿನ ಈ ಕೋಪ ಮತ್ಸರ ಎಂಚಿನಿಕ್ ಬೋಡದು ಜಾಗ ಕಾಸು ಪಂಡು ಈ ನಮ್ದು ಲಡೆ ಮನ್ಪೇರು ಜನಕ್ಕೆಲ್ಲ ಸೈನಾಗ ಆ ಮೂಜಿಂಚಿದ ಪನ್ಪೇರತ್ತೆ ಒಂಜಿ ಜಾಗಡೆ ನಮ್ಮನ್ನು ಕೌಂಪುಡು ಬಂದ ನನಕ್ಕೆ ನಮ್ಮೆಡ್ ಮತ್ತೆ ಪೊತ್ತವನು ನಮ್ಮ ಜಾಗಲ ಇಜ್ಜಿ ನಮ್ಮನ್ನು ಆ ತಿಕ್ಕಿನ ಬಸ್ಮನೆ ನೀರೆಡು ಬಿಟ್ಪೇರು ಆಂಡ ಜೀವಡಿಪುನಾಗ ಹೆಂಗೆ ಕಾಸು ಬೋಡು ಇಜ್ನು ಕೇಳ್ಪೇನೆ ನಾನು ಎನ್ನ ಜಾಗ ಅಂದು ಚೊರೆ ಕಟ್ಟುವನು ನಮ್ಮ ಇಂಚಿನ ವಿಪರ್ಯಾಸದಲ್ಲಿ ಈತೆ ಇಂಥ ಸ್ಟೋರಿ ತನ್ನ ಇಂಕೊಂಚೂರು ಪೋಡಿಗೆ ನಾಂಡು ಇಂಕ ಅಣ್ಣೆ ಪನ್ನಾಗ ಇಟ್ಲೆ ಪೋಡಿಗೆ ಹೆಚ್ಚು ಪಂದು ಗೊತ್ತು ಜಿಂಕ್ ಬಟ್ ನಿಜ ಒಂಜಿ ಈತೊಂದು ಜಾಲದ ವಿಷಯ ಮೂಜಿ ಜೀವ ನಿಕ್ಲಿಗೆ ಈ ಕತೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನಲ್ಲಾದ ನಿಕ್ಲಿಗೆ ಹಾರರ್ ಸ್ಟೋರಿ ಬೋರ್ಡ್ ಬಂದಾಂಡ ಕಮೆಂಟ್ ಇಡ್ಪಲ್ಲೆ ಏನು ಪನ್ಪೆ ಇಂಕ ಕೆಲವು ಸ್ಟೋರಿ ಗೊತ್ತಾಗ್ತದೆ ಪೋಡಿಯ ಫ್ರಾನ್ಸ್ ಸ್ಟೋರಿ ಎಂದು ಮಾತಾ ಲೈಕ್ ಮನ್ಪ್ಲೆ ಅವೇ ಸಬ್ಸ್ಕ್ರೈಬ್ ಮನ್ಪ್ಲೆ 10K ಆಯ್ರೆ ಚೂರೇ ಬಾಕಿ ಪುನು ಬಾಯ್.